ಸ್ವಾಮಿ ಆನಿ ಅಪ್ಪೆ ಮಂತ್ರೇತನ ಕೆಂಡಿನಂಚಿನ ಪಾತ್ರಗೆ ಅಜಿಪತ್ನಾಲು ರಾಜ್ಯ ತಿರ್ಗದ ಅಜಿಪತ್ನಾಲು ಭಾಷೆ ಕಲ್ತೊಂದು ಬರೋಡು ಯಾನ್ ಬಂಡಿನಂಚಿನ ಪಾತ್ರಗೆ ಪಿರ ತಿರ್ಗಂದೆ ಪೋಯಿನಾಯಿ. ಸತ್ಯ ಸ್ವಾಮಿ. ಪೋಯಿನಂಚಿನ ಬೇಲೆ ದಾದಾಂಡಿ. ಸ್ವಾಮಿ. ಸಾದಿ ಸಾದ ಬತ್ತನ ಅದು ಸೋತದ ಅರ್ಧಡೆ ಬಿರ ಬತ್ತನ. ಸೋತಿಜಿ ಸ್ವಾಮಿ. ಈರು ಪನಿಲಕನೆ 24 ದೇಶ ತಿರ್ಗೆ 24 ಭಾಷೆ ಕಲ್ತೆ. ಯಾನ್ ಕಲ್ತಿನತ್ತೆ ಆರು ಅಪ್ಪೆಯನನ್ನು ಕಲ್ಪಾಯಿನಿ ಆರು ದೇಶ ತಿರ್ಗಾಯಿನ ಆರೆ. ಕಾಂತ ವೈದ್ಯ, ಅಜಿಪತ್ನಾಲು ರಾಜ್ಯನ ತಿರುಗಿದ ಅಜಿಪತ್ನಾಲು ಭಾಷೆಯನ್ನು ಕಲ್ತೊಂದು ವರ್ಷ ನಾವು ಎಲ್ಲಿಯ ಬೇಲೆ ತಪ್ಪ. ಸತ್ಯ. ಸಾಮಾನ್ಯವಾದ ನರಮಾನ್ಯಗಳ ಅಸಾಧ್ಯದ ಬಾತೆರ. ಅಂಚಿನಡೆಗೆ ಬರವುದು ಅಂತಿನಂಚಿನ ಬಿರುವೆವರಿ ಅಜಿಪತ್ನಾಲು ರಾಜ್ಯ ತಿರುಗದ ಅಜಿಪತ್ನಾಲು ಭಾಷೆ ಕಲ್ತೊಂದು ಬರ್ಪೆ ಪಂಡಂದಾಂಡ. ನಮಕ ಅರ್ಥಾಪಿನಿದಾದ. ಈ ತಿರ್ಗಿನಂತ ಅಪ್ಪೆ ತಿರ್ಗಾಯಿನಿ. ಸತ್ಯ. ಈ ಕಲ್ತಿನಂತ ಅಪ್ಪೆ ಕಲ್ಪಾಯಿನಿ. ಅಪಗಂದಾಂಡ ಅಪ್ಪೆಗೆ ನಿನ್ನೊಟ್ಟಿಗೆ ಪಾಯರ ಮನಸ್ಸು ಉಂಡು ಬಂಟು ನಾವು ತೆರಿಯುಂಡಪ್ಪ. ಅಪ್ಪೆನೆ ಮನಸ್ಸು ಮಲ್ತಿಬೇಕ ಒಂತಾಯರ ಯಾನಿಯರ ಮನೆಗೆ ಆಯ್ನ ಹತ್ರ. ಅಪ್ಪೆ ಮಂತ್ರಿ ತನ್ನಿಕ್ಕ ಕೈಯೆರ್ದು ಕೊಡ್ಪೆ. ಅರಕ್ಷಣ ಕಾತಾಡ್ತಾನ ಸ್ವಾಮಿ. ಅಪ್ಪೆ ಮಂತ್ರಿ ತನ್ನ ಕೈಯೆರ್ದು ಕುರಿಯರ ದುಮ್ಮು ಮಲ್ಪಡುತ್ತೇನೆ ನಿಯಮನ ಮಾತ ಬಾರಿ ಪೊರುಳು ಮನ್ಪುದೆ. ಆನ ಕೈಯೆರ್ದು ಕೊರ್ಪುನೇಡು ದುಮ್ಮಂಜಲ್ಲೇ ಕ್ರಮಪ್ಪ. ಒಂಜಿ ಕಣ್ಣದ ಫಲ ಅರ್ಥಾತ್ ಬಜ್ಜೈ, ಮೂಜಿ ಕಣ್ಣದ ಫಲ ಅರ್ಥಾತ್ ತಾರೈ, ಅಚ್ಚು ಬೆಲ್ಲ, ಕಪ್ಪು ಕರಡಿಗೆ, ಕಪ್ಪು ಕಾಜಿ, ಬೆಲತ ಈರಟ್ ಗಂಧದ ಗುಳಿಗೆ ನದಿ ಇದು, ಸಿಂಗಾರ ಪುಷ್ಪದೊಟ್ಟಿಗೆ ಕುಂಟಾರದ ಕ್ಷೇತ್ರ ಕುಂಟಾದಂತೆ ನಮ್ಮೊಂದು ವೈದಿನ ಮಂತ್ರ ದೇವತೆನೆ ಕರಿಯಕಾಂತ ವೈದಿಗ ಕೈಯೇರ್ದು ಕೊರೊಂದಲ್ಲೆ. ಕುಂಟಾರದ ಕ್ಷೇತ್ರ ಕುಂಟಾರದಂತೆ ನಮ್ಮೊಂದು ವೈದಿನ ಮಂತ್ರ ದೇವತೆನೆ ಕರಿಯಕಾಂತ ವೈದಿಗ ಕೈಯೇರ್ದು ಕೊರೊಂದಲ್ಲೆ. ಕುಂಟಾರದ ಕ್ಷೇತ್ರ ಕುಂಟಾರದಂತೆ ನಮ್ಮೊಂದು ವೈದಿನ ಮಂತ್ರ ದೇವತೆನೆ ಕರಿಯಕಾಂತ ವೈದಿಗ ಕೈಯೇರ್ದು. ರಾವಂದಿಜ್ಜಿ ದೆರ್ಪೆ ರಾವಂದಿಜ್ಜಿ ದುನ್ನ ದುನ್ನ ಸ್ವಾಮಿ ದುನ್ನ. ಕಾಂತ ವೈದ್ಯ. ಸ್ವಾಮಿ. ಅಪ್ಪೆ ಮಂತ್ರ ಹೇಳ್ತೇನೆ ಕೇಣಿನಂಚಿನ ಪೊರ್ತುಗಲ್ಲ ದುನ್ನದಾದ ನಿಕ್ಕೆ ತೆರೆಯಿಜಿ. ಸತ್ಯ. ಆಲು ಶಕ್ತಿಗೆ ಒಲಿಯು ನಾಲ್ ಅತ್ತಪ್ಪ, ಭಕ್ತಿಗೂ ಒಲಿಯು ನಾಲು. ಅಲೆನೆ ಭಕ್ತಿಡು ಪ್ರಾರ್ಥನಾ ಮಲ್ತಾ ಬಣ್ಣ ನಾಂಡ ಭೂತ ಇಸಳಾದ ನಿನ್ನ ಮಟ್ಟಲಿಗೆ ಬತ್ತು ಬೂರಲ್ಲಪ್ಪ ನಟ್ಟಣಪ್ಪ. ಅಪ್ಪೆ ಮಂತ್ರ ದೇವತೆ ಊಟ ಹೆಸರಲ್ಲೆಲ್ಲ ಕೈತ್ಯ ಅಂದು ಸ್ವಾಮಿ. ಕಾಂತ ವೈದ್ಯ, ಅಪ್ಪೆ ಮಂತ್ರ ಹೇಳ್ತಾನೆ ಲೆದಂದು ಪೋಯ್ನಾಡೆ ನಿನ್ನ ಕರ್ತವ್ಯ ಮುಗಿಯಿಜಪ್ಪ. ಅಲೆನು ದುಂಬಗ ನಮ್ಮನ ಅಂಚಿನ ಪೊರ್ತುಡ್ಲ ಆತೆ ಭಕ್ತಿ ಶ್ರದ್ಧೆ ಬನ್ಕು ನೇಮ ನಿಷ್ಠೆ ಬನ್ಕು ನಾವು ಬೋಡ. ಅಪ್ಪೆ ಮಂತ್ರ ಹೇಳ್ತೆ ಮುಂತಿನ ನೀರ ಆಪುಜಲ್. ಆಲ ಪರಪುನ ನೀರಾದಿ ತುಳುನಾಡದ ಇಲ್ಲಿ ಇಲ್ಲಡ ಬರತದಿ. ತನ್ನ ಕಳೆದಾನೆ ಕಾರ್ಣಿಕದಾನೆ ಮಹಿಮೆದಾನೆ ಬನ್ಪುಡೇನೆ ಲೋಕಮುಖಕ್ಕೆ ತೆರಿಪಾಯರ ಉಲ್ಲಲ್ಲಿ. ಆ ದಿನತ ನಿರೀಕ್ಷೆ ಒಪ್ಪುಗ ದುಂಗು ಬೋಯ್. ಗೊತ್ತಾಯ್ತಾ?